ಪಂದೆ ಗ್ಯಾಸ್ ಸಿಂಪಲ್ ಅದು ತಂದೂರಿ ಚಿಕನ್ ಮತ್ತೊಂದುಲ್ಲೆ ಬಲಿ ತೂಕ ಇಂಚ ಮಲ್ಪುನ್ ಪಂದೆ ತಂದೂರಿ ಚಿಕನ್ ಮಲ್ಪರೆಗೆ ಯಾನ್ ಮೂಲು ಚಿಕನ್ದ ಲೆಗ್ ಪೀಸ್ ತಂದೆ ಒಂದೆಟ್ ಇಂಚ ಕಟ್ ತಾಗಾಗ ಕಟ್ ಒಂಚು ಡೀಪ್ ಮಲ್ತದೆ ತಾಗವೆ ದೇಪಂಡ ಮಸಾಲ ಲಾಯ್ಕಡೆ ಹೋಯ್ತಾವ ನೋಡು ಪೂರ ಪೀಸಿಗ್ಲ ಇಂಚೆನೆ ಕಟ್ ತಾಗಾಗ ನೆಕ್ಕಿತ್ತೆ ಚೂರು ಲಿಂಬುದ ರಸ ಚೂರು ಮಂಜುಳದ ಪುಡಿ ಬೊಕ್ಕ ಒಂಚೂರು ಉಪ್ಪು ಪಾಡ್ದು ನೆಕ್ ಲಾಯ್ಕಡೆ ಸ್ಪ್ರೆಡ್ ಮಲ್ಪುಗ ಒಂದು ಫಸ್ಟ್ ಮ್ಯಾರಿನೇಷನ್ ಇತ್ತವನೇನೊಂಜಿ 30 ಮಿನಿಟ್ ಸೈಡ್ ಹಿಡ್ದಿದ್ದು ಬಿಡ್ಕ ಸೆಕೆಂಡ್ ಮ್ಯಾರಿನೇಷನ್ಗೆ ಯಾನ್ ಮೂಲು ಒಂಜಿ ಮಲ್ಲ ಚಮಚಡು ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿದ ಪೇಸ್ಟ್ ದೇತೊಂಡೆ ಒಂಜಿ ಮಲ್ಲ ಚಮಚ ದಹಿ ಗಟ್ಟಿಪ್ಪಡು ಒಂಜಿ ಮಲ್ಲ ಚಮಚ ಕೆಂಪು ಮುಂಚಿದ ಪುಡಿ ಒಂಜಿ ಮಲ್ಲ ಚಮಚ ಕೊತ್ತಂಬರಿ ಬೊಕ್ಕ ಜೀರಿಗೆದ ಪುಡಿ ಕಾಲ್ ಕಿಂಜ ಚಮಚ ಮಂಜೋಲ್ ಒಂಜಿ ಕಿಂಜ ಚಮಚ ಗರಂ ಮಸಾಲ ಒಂಜಿ ಕಿಂಜ ಚಮಚ ಚಾಟ್ ಮಸಾಲ ಒಂಜಿ ಕಿಂಜ ಚಮಚ ಎಡ್ಡೆ ಮುಂಚಿದ ಪುಡಿ ಒಂಜಿ ಕಿಂಜ ಚಮಚ ಲಿಂಬುದ ರಸ ಬೊಕ್ಕ ಉಪ್ಪು ಒಂದು ತಂದೂರಿ ಮಸಾಲ ಒಂದು ಬೋಡಾಂಡ ಪಾಡೋಲಿ ಈಜಿನ ಒಂದು ಮಸಾಲ ಚುಚ್ಚು ಜಾಸ್ತಿ ಪಂಡಲಿ ಯಾವುದು ಒಂದೇ ನಾನು ಒಂಜಿ ಮಲ್ಲ ಚಮಚದ ಪಾಡೊಂದುಲ್ಲೆ ರಡ್ಡು ಕಾಯಿ ಮುಂಚಿ ಸಣ್ಣ ಕೊಚ್ಚಿದೆ ಚೂರು ಕೊತ್ತಂಬರಿ ತೊಪ್ಪು ಬೊಕ್ಕ ರೆಡ್ ಫುಡ್ ಕಲರ್ ಒಂದು ಕಲರ್ ಬರೋಡಾಂಡ ಪಾಡೋಡು ಈಜಿನ ಮಲ್ಲೇಜಿ ಇದನ್ನಟ್ಟು ಚಿಕನ್ ಪೀಸನ್ನು ಪಾಡ್ದು ಲಾಯ್ಕಡೆ ಮಸಾಲ ಸ್ಪ್ರೆಡ್ ಮಲ್ಪುಗ ಮಸಾಲೆ ನಿಂಚ ಕಟ್ದವಲ ಇಡು ಲಾಯ್ಕಡೆ ತಾಗಾಗ ಪೂರ ಪೀಸನ್ಲ ಪಾಡ್ದು ಮಸಾಲ ಸ್ಪ್ರೆಡ್ ಮಲ್ತೊಂದುಲ್ಲೇನು ಇತ್ತೆ ಒಂದೇನು ಒಂಜಿ 3-4 ಗಂಟೆ ಅಂಡಲ ಸೈಡ್ ಇಡು ಮ್ಯಾರಿನೇಟ್ ಅವರದಿ ಓಡು ಈತೆ ಒಂಜಿ ಪ್ಯಾನ್ಗೆ ಒಂಜಿ ಮಲ್ಲ ಚಮಚೋಡು ಬಟರ್ ಪಾಡ್ಗ ಬೊಕ್ಕ ಒಂಜಿ ಮಲ್ಲ ಚಮಚೋಡು ಎಣ್ಣೆ ಬೆಚ್ಚೊಂದು ಬಂದಾಗ ಚಿಕನ್ ಪೀಸಿನ ನೆಟ್ಟು ದೀಡು ಫ್ರೈ ಮಾಡ್ಕೋಗ ಗ್ಯಾಸ್ದ ಫ್ಲೇಮ್ನ ಮೀಡಿಯಮ್ದ ದೀಡು ಕಾಯಾಗ ಮಲ್ಲ ಪೀಸ್ ಉಂಡು ಅಂಚದಂತೆ ಟೈಮ್ ತಗೊಂಡು ಕಾಯೋದು ಮತ್ತೆ ಒಂಜಿ ಸೈಡ್ ಕಾಯಿಡು ನೀವಂತೆ ಉಲ್ಟಾ ಮಂಚ್ ಪಾಡ್ಗ ಇಂಚೆ ನೀನು 4 ಸೈಡ್ ಇಡ್ಲ ಲಾಯ್ಕ್ ಬಂತ ನಿಂಚ ಕಾಯಾಗ ಸೈಡ್ ತಿರ್ಗದು ಎಣ್ಣೆ ಪೂರ ಲಾಯ್ಕಡು ಒಯ್ತೊಂದು ಸರಿ ಇಟ್ಟು ಕಾಯಿಡೊಂದು ಇಂಚ ಡ್ರೈ ಆವಡು ಚಿಕನ್ ಇತ್ತ ಲಾಯ್ಕಡು ಕಾಯ್ದು ರೆಡಿ ಆಂಡು ನೆಕ್ಕಿತ್ತೆ ಸ್ಮೋಕಿ ಫ್ಲೇವರ್ ಬರೋಡನ್ನ ಅಂಡ ಒಂಚ ಕೋಲ್ ಪಂದು ತಿಂಚ ತಿಕ್ಕೊಂಡು ಅಂಗಡಿಡು ಅವೇ ನಿಂಚ ಗ್ಯಾಸ್ ದೀದು ಸರಿ ಕೆಂಪು ಬೆಚ್ಚ ಅಲ್ಪೋಡು ಕೊಂಚ ವಾಟಿ ನಿಂಚ ನಡು ದೀದು ಆಯ್ತಾ ಮಿತ್ತು ನೆಂದೀಕ ಇತ್ತೈಕೊಂದು ಚೂರು ಬಟರ್ ಪಾಡ್ದು ಎಡ್ಡೆ ಪುಗೆ ಬರ್ಕೊಂಡು ಅದಾಗ ಬಾಯಿ ಮುಚ್ಚುದು ದೀವೋಡು ಇದತ್ತ ಸ್ಮೆಲ್ ತಂದೂರಿದೆಲ್ಲಕ ಬರ್ಕೊಂಡು ಲಾಯ್ಕ್ ಇತ್ತೆ ಒಂದು ಆಂಡು ನನಗೆ ಓಪನ್ ಮಂತಂದಲ್ಲೇ ವಾಟಿನ ಗೆಪ್ಪುಗ ನೆಟ್ಟಿಡ್ದು ಇಲ್ಲಿ ತಂದೂರಿ ಚಿಕನ್ ರೆಡಿ ಆಂಡು ಇತ್ತೆ ಒಂದೇನು ಗ್ರೀನ್ ಚಟ್ನಿ ದೊಟ್ಟುಡು ಸರ್ವ್ ಮಲ್ಪುಗ ಟೇಸ್ಟ್ ಬಾರಿ ಲೈಕ್ ಆಗ್ತದೆ ನೀವೆಲ್ಲ ಟ್ರೈ ಮಾಡ್ಲಿ ಓಕೆ ಇಷ್ಟ ಅಂಡ ಲೈಕ್ ಶೇರ್ ಬೇಕಾ ಸಬ್ಸ್ಕ್ರೈಬ್ ಮಾಡಿ